ಸ್ಪ್ರೈಟ್ ಬರ್ಲಿ ಸ್ಪ್ರೈಟ್ ಸ್ಪ್ರೈಟ್ ಅಂತೀನಿ ಬಳಕೆ ఇంగ్లాండ్ ఫైట్ కొడింది ఆమంటు జోకులు ಜಾಸ್ತಿ ಸ್ಪ್ರೈಟ್ ಬರ ಪರಬಲ್ಯ ಕೇಂಡ ತೋಯಿಗಂಬೆ ಸ್ಪ್ರೈಟ್ ಬರ್ನಗೆ ನಮ್ಮ ಎಲುಪುರ ಕರೌಂಡ್ಗೆ ಎಂಚ ಉಳ್ಳದ ಎಲುಪುರ ಕರೌಂಡ್ ಇದು ಸ್ಪ್ರೈಟ್ ಬರ್ನ ಎಲ್ಲೂ ಕರೌಂಡ್ ಅಕ್ಕ ನಮ್ಮ ಒಂದು ಐಡಿಯಾ ಅನ್ಪಗನ ಅದೇ ಸ್ಪ್ರೈಟ್ ಕೋರಿಗೆ ಬರ್ತಾಗನ ಕೋರಿಗೆ ಲೇಗ್ ನಂಗೆ ಖಾಲಿ ಮಾಸನೆ ದಿಕ್ಕು ಜಂಬೆ ನಂಗೆ ಖಾಲಿ ಮಾಸನೆ ದಿಕ್ಕು ಜಂಬೆ అయ్యో జన కొంచెం గ్రూప్ మళ్ళీ పేరు కడపున్నాను జన అవి ఇంకా మలుతుకోరు ಗ್ರೂಪ್ ಅವು ಬ್ರಾಡ್ಕಾಸ್ಟ್ ಗೆ ಬೇಂಜಿ ವರಾರಜಿ ಮಂಗಲ ಕನೆ ಮಲ್ಪುಮ್ಮ ಅವ ತಾತ್ರೋಜಿ ಗೊತ್ತು ಜಮಾರ ಅವು ಏತು ಸುಲಭ ಉಂಟು ನಮ್ಮೆ ಕೊಂಚ ಮಲ್ತುಕೋರು ಸುಬ್ಬಲಕ್ಷ್ಮಿಗೆ ಬರೆಯೋಳು ಆಯ್ತಾರೆ ಬರ್ದು ಪ್ರತಿಕ ಮಗ್ಗ ಬರೆಯೋಳು ಹರಿಸರೆ ಎನ್ನ ಗಾಡಿ ಒಂಚೂರು ಎದುರ್ದಿಲ್ಲ ಯಾನ್ ಇತ್ತೆ ಬರ್ಪೆ ಆಯ್ ದೂರ ಹೋಯ್ನಿ ಆಯ್ ದೂರ ಬಡಪನ್ ದೋಜುಲು ಪಪ್ಸ್ ತಿನ್ನರೆ పోయినాయి ಪಪ್ಸ್ ತಿನ್ನಿಯರೆ ಅರಿಸರೆ ಗಾಡಿ ಚೂರು ತುಂಬುದಿಲ್ಲ ಇತ್ತೆ ಬರ್ತಾರೆ ಮತ್ತೇನ ಇಡಗ್ಲ ಬೆಂಜಿ ತಿನ್ರೆ ಬಂದಾಗ ಪಿರಾಡು ಬರಡೆ ಬೇಕು ಸಮೋಸ ತಿನ್ಪುನ ಸಮೋಸ ಎಂಚೊಂಡು ದಾಲೆಡ್ಡೆಜ್ಜಿಯ ಕಾಸು ಕೊರ್ದಾತನತ್ತ ಐಕ ತಿನ್ಪುನಿ ಇಕ್ಕು ಬೋಡ ದೆತೋನು ಈ ಪನ್ನಗನೆ ಬುರ್ಚಿಂದಾಪುನ್ ಎಂಕ್ ಬುರ್ಚಿ ಈ ತಿನ್ और अभी तो रुको क्लाइमैक्स अभी बाकी ಹಿಂದೆ ಸಮೋಸ ಕುಡಂಜಿ ಕೊರ್ಲೆ ಎಂಕ್ ಲೊಂಜಿ ಕೊರ್ಲೆ ಎಂಕ್ ಲೊಂಜಿ ಕೊರ್ಲೆ ಒಳ್ಳೇದ್ ಮಾಡ್ತಾರ ಕೆಂಪು ಬೋರ್ಡ್ ತೋಡೆ ಕೆಂಪು ಬೋರ್ಡ್ ತೋಡೆ ಕಡಂಗ ದಂಚಿ ಪೋಡೆ ಒಂಜಿನೊತ್ತ ಅಜಿಪ ಪಾಡೋಡೆ ಆಯ್ತ ಮಿತ್ತು ಒಂಜಿ ಅಜಿಪ ಯಾವ ಮುಗುಳಿಂಜಿನ ಬೇರೆ ಒಂಜಿ ಇಂಟ್ರೆಸ್ಟ್ ಇಡು ತಗೊಂಡ್ಲೇರು ತಲ ಬೊಚ್ಚಾಂದಿನೇನು ಮಿನಿ ತಗೊಂಡ್ಲೇರ ತೂಕ ಹೋಯ್ತು ಓ ದೇಜಪ್ಪನ್ನಿ ಅಲ್ಲ ಗಾಡಿ ಲೋಡ್ ಆದ ಬೈತು ಗಾಡಿ ಈ ಜನ ಮಾರೆ ವಾನಮ್ನ ಟೈಟ್ ಆತಿನ ಮಾರೆ ನಾಯ್ದ ಪೀತ ಮಿತ್ತು ಪೊರಲೊಂದು ನಾಯ್ದೆ ಪೀತ ಮಿತ್ತು ಯಾನ್ ಪೊರಲು ಅಂತೀನಿ ಶೇ ದುಂಕು ತುಂಡ ಬೇಸ ಪೀತ ಮಿತ್ತೇ ಪೊರಲೊಂದಿತ್ತು ಕೂಡ ದೊಂಕುದುನ ದಾನೆ ಆಗ್ತದೆ ಅವು ಪಾಡು ನಿಖಿಲ್ ದಾದ ಬಾರಿ ಒಂಜಿ ಅರ್ಬುಡು ತಗೊಂಡುಲ್ಲಾರ ತಲ ಬೊರ್ಚಾಂದಿ ನೇನು ಮಿನಿ ದಾಲ ತಗೊಂಡುಲ್ಲಾರ ದಾಲೆಜ್ಜಿ ದೇಜಪ್ಪನ್ನ ಈ ಬಂಜಿ ಉಲಾಯ್ ಪೋಪಿನೇಕ್ ಯೂಟ್ಯೂಬ್ ಕೊಡ್ದಲ್ಲ ಟಿಪ್ಸ್ ತಿಕ್ಕೊನ್ನ ಅಂತ ನಾಡೋದು ಎಂಕಲ್ ಅಪಕಾಂಡ ಮೂಲೊಂಜಿ ಯಾನೊಂಜಿ ಹಿರಿಯೇ ಉಲ್ಲೆ ಆ್ಯಂಡ್ ಎಂಡಕೇರ್ ನಂಚಿನೊಂಜಿ ಪರಿಜ್ಞಾನ ನಿಕ್ಲಿಗಿಜ್ಜತ ನಿಕ್ಲಿತ್ತೆ ಬಂಜಿ ಉಲಾಯ್ ಪೋಯಾರ ಮೊಬೈಲ್ ಚಿಪ್ಸ್ ನಾಡೋನುಲ್ಲಾರ ಓ ಚಿಪ್ಸ್ ಅತ್ತವು ಟಿಪ್ಸ್ ಟಿಪ್ಸ್ ನಿಕ್ಲಿತ್ತೆ ಬಂಜಿ ಉಲಾಯ್ ಪೋಯಾರ ಚಿಪ್ಸ್ ನಾಡ್ನತ ಎಂಡಕೇನ್ಲಿ ಎಂಡ ಯಾನ್ ಬಂತ ಇರ್ನನೇ ಬಂಜಿ ಕುದ್ಪೆಲ್ಲ ಕೊಂಡು ಮಾರೆ ಕೂಡ ಎಂಕ್ಲೆಗ ಪಾನಿಯರ ಪಿದಾರ್ದಾರ ಮಾರೆ ಯಾನ್ ಲೈಕ್ಕೆ ನಿಕ್ಲೈತೆ ಬಂಜಿ ಉಲಾಯ್ ಪೋಡತ್ತ ನಿಕ್ಲು ರಾತ್ರಿದ ಒನಸು ಬುರ್ದು ಚಪಾತಿ ತಿನ್ಲಿ ಯಾನ್ಲ ಕೋಡಿ ಎಡ್ಬೇಕ ಶುರು ಮಾಡ್ತೀನಿ ಎಂಡಕೇನ್ಲಿ ಎಂಚಿನ ಚಪಾತಿಯೇ ಕಾಂಡೆ ಪೋದು ಬಯ್ಯ ಬೆಂದದ ಬಂದಾಗನೇ ಬಚ್ಚು ತುಕ್ಕೊಂಡು ಕೂಡ ಅಂಗಡಿ ಪೋದು ಗೋದ ಬೊಡಿಗ ಅಂತದ ಇಲ್ಲ ಲಾಟದ ಚಪಾತಿ ಅಂತ ತಿನ್ಯಾರ ಏಪ ನಿಕ್ಲಿಂಗಿತ್ತು ವಿಷಯ ಗೊತ್ತುಜ್ಜ ಇತ್ತೆ ಸಮಾಜ ಕಂಡಬಟ್ಟ ದುಂಬರಿದನು ಇತ್ತೆ ದಾದ ಅಂಗಡಿ ರೆಡಿಮೇಡ್ ಚಪಾತಿ ಎಕ್ಕುನ್ ದೇನ್ ಕನ್ಪುನ್ ಕಾಯ್ಪುನ್ ತಿಂಪುನ್ ಅದೊಂಜಿ ಎಂದೇ ಬಾಡಿರ ಬಲ್ಲಿ ಏತೋ ಪೂರ ತಿನ್ನಿಯಾರ್ನ ಬ್ಯಾಗ್ ದೀಪೆತ್ತೆ ಮೂಂಕು ಬರ್ಲೇರ್ಲಕ ಐಟು ಪೂರ ಓಡಿ ತಿನ್ಪುನ್ ಮಾರ ಐಟು 10 ಚಪಾತಿ ಇಜ್ಜ ಬೇ 10 ದಿನ ಬಂಜಿ ಪೋವ ನಿನ್ನ ಬಂಜಿದ್ದ ಅರಿವು ಮಾರಲ್ಲ ಅಂಚಂಡು ಈ ರೀತಿ ತಿನ್ಪರಿ ಯಾನು
ಯಾನಾಯ್ತು ಒಂಜಿ ದೀಪೆ ಪೂರ ತಿಂದಾವು. ನಿಜವಾಗ್ಲೂ ಕೂಡುತ್ತೆ ಸಮಾಜಕ್ಕೆ ಡಾಕ್ಟ್ರ್ ಜನಪ್ರಿಯ ದಾಯಿ ಭಾಷೆ ಅರ್ಥ ಆಗ್ಬಿಟ್ಟು ಮಾರೆ ಆಯ್ತಾ ಕುಚಿತಗೆ ನೀವು ಉಟ್ಪೇರತ್ತ ತಾಂಕೇನ ತೀರ ನಂಗೆ ದಾಯಿ ತಾಂಕೋಣ ಮಾರೆ ಐಕ ನಮ್ಮ ಈ ವಿಷಯ ಮನಿ ಪಂದೆ ಪುಟ್ರ ಬಲ್ಲಿ ಜನಕ್ಲೇನ್ ಸೇರಾದ ಒಂಜಿ ಪ್ರತಿಭಟನೆ ಮಾಡ್ಕೊಂಡು ಆ ಪ್ರತಿಭಟನೆಗೆ ಒಂಜಿ ಕಮಿಟಿ ಮಾಡ್ಕೊಂಡು ನಮ್ಮ ಕಮಿಟಿ ಮಾಡ್ಬಿಡಿ ಒಳ್ಳೆಯ ಯಾನುಲ್ಲೆ ನಿಕ್ಕಳು ದಾಲ ಟೆನ್ಷನ್ ಮಲ್ಪುರನೆ ಬರ್ಚಿ ನೆಕ್ಕಿಂದೆ ಒಂಜಿ ಮ್ಯಾಟ್ರ್ ರೆಡಿ ಮಲ್ತಾತಂಡಿ ಸಾದ ಮ್ಯಾಟ್ರಿ ಮ್ಯಾಟ್ರ್ ದಾದ ಒಂಜಿ ರಾತ್ರಿ ಎರ್ದು ಪುಲ್ಯಗ 4 ಗಂಟೆ ಮುಟ್ಟ ಆಲೋಚನೆ ಮಲ್ತದು 4 ಗಂಟೆ ಎರ್ದು 5 ಗಂಟೆ ಮುಟ್ಟ ಪೂರ ಕ್ಲಿಯರ್ ಬರೆದು ಓಲ್ ಬೋಡ ಅವಳು ಹಾಕಿದ ಬೈತೆ ಫಲಮಿ ಎನ್ನ ಸಾಧನ ತುಲೆ ದಾದಂಬೆ ಮುಂತಲ್ಲ Action talk and a one bag of mouth. Action talk and a one bag of mouth. ಅವಳಿ ಮಾರೆ ದಿನ ಮಂಡೆ ಬೊಕ್ಕ ನನ್ನ ವಾ ಮಗೆ ಅಂಡಲ್ಲ ಈ ಮ್ಯಾಟ್ರ್ ತೂದೊಂದು ಪುಸ್ತಕಿನ್ಯ ಅವ್ರ ನಾಟಕಿನ್ಯ ಅಂತ ಕೂಡ ಬೊಕ್ಕ ತೂಕ ಈ ಸರ್ತಿ ನಿಕ್ ರಾಜ್ಯೋತ್ಸವ ಪ್ರಶಸ್ತಿ ಗ್ಯಾರಂಟಿ ಬರಾಡ್ ನನ್ನ ಪತ್ತೊಂದು ಸೂಪರ್ 20 minutes later. Meow, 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 meow. Action talk and a one bag of mouth. ಇಡೆಯಲ್ಲ ಅದೇ ಇಡೆಯಲ್ಲ ಇನ್ನೇನು ಅಂತ ಬಿಟ್ಟು ಮೇವು ಕೂತಿದ್ದೀನಿ ಹುಚ್ಚದಗಿನಿ ಅನ್ಪೇತಿಲ್ಲ ಹುಚ್ಚದಗಿನಿ ಮೂರು ಬರತೀನಿ ಇಂಜಿನ ಬರ್ತೀನಿ ಬರತೀನಿ ನಾನು ಇಲ್ಲೇ ಓದಿಲ್ಲ ಈ ಸ್ಥಳದಲ್ಲಿ ನಾಯಿ ಮರಿ ಬೆಕ್ಕು ಮರಿಯನ್ನು ತಂದು ಬಿಡುವವರು ನಿಮ್ಮ ಹೆಂಡತಿಯನ್ನು ಬಿಟ್ಟು ಹೋಗಿ ಅತ್ತಾಂಡ ಅವನು ಎಲ್ಲಿಗೆ ಬಂತೀನಿ ನಿಂದ ಮನಂದೆ ಅತಿ ಮಾತಾಗ ಬಲ್ಲೆ ನಾನ ರಡ್ಡುನ್ ಕಾಂತು ಬುರುಡು ಪುಲಿಯ ಮುಟ್ಟೆ ಬರೀನ ಧರ್ಮಗ್ ವೇಸ್ಟ್ ನೆಕ್ ರಾಜ್ಯೋತ್ಸವ ಪ್ರಶಸ್ತಿ ಗ್ಯಾರಂಟಿ ಯಾವ ಈ ಸರ್ತಿ ನೆಕ್ ರಾಜ್ಯೋತ್ಸವ ಪ್ರಶಸ್ತಿ ಗ್ಯಾರಂಟಿ